ದುಂಬು ನಿಗಲೆ ಗೊತ್ತುಂಡತೆ ಇದಾಲ ಕಂಟಿನ್ಯೂ ವಿಡಿಯೋ ತುಪ್ಪಿನಗಲು ಗೊತ್ತು ನಿಂಗೆಲ್ಲ ಪುಚ್ಚೆಲೆ ಇಂಚ ಮುರೆಡೊಂದಿತ್ತ ಇಂಚ ಮೀನ್ ಮಲ್ಪನಾಗ ಬಂದು ತಿಂಗ್ ಮಸ್ತ್ ಬೇಜಾರು ಹಾಕೊಂಡು ಪಂಡ್ರೆ ದಾಗ್ ಬಣ್ಣ ರಡ್ಡು ಪುಚ್ಚೆನೆ ಒಡೆ ಪೋಯೆ ಬಂದು. ಹಾಯ್ ಮತ್ತರಿಗ್ಲ ಗುಡ್ ಈವ್ನಿಂಗ್. ರಡ್ಡು ದಿನ ಅಂಡು ವ್ಲಾಗ್ ಮಲ್ತಿಚ್ಚಿ ಮಲ್ತಿಚ್ಚಿ ಪಂಡ ಅಂಚೂರು ಕೆಲಸ ಇತ್ತುಂಡು ಪುರ್ಸೊತ್ತು ಇತ್ತುಜಿ ಅಂಚಾದ್ ವ್ಲಾಗ್ ಮಲ್ಪರೆ ಆತಿಜಿ. ಕೆಲಸ ಪೂರ ಮುಗಿದಿತ್ತೆ ಬಯ್ಯದನ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಅಂಚ ನನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಪಿನಿಂದಂಡ ಸಬ್ಸ್ಕ್ರೈಬ್ ಮಲ್ಜಂಡ ಸಬ್ಸ್ಕ್ರೈಬ್ ಮಲ್ಪುನ ಚಾನಲ್ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ತೂಲೆ. ಬೊಕ್ಕ ಇತ್ತೆ ಬನ್ನಗನೆ ಕೈಪುಗ್ ದಾಲ ಇತ್ತುಜಿ ಪಂದ್ ಮೀನ್ ಪತ್ತೊಂದೆ ಬತ್ತೆ. ಅಂಚ ಮಾಮಿ ಮೀನ್ ಮಲ್ತೊಂದುಲ ಉಲ್ಲೆರ್ ಪೊಡಿ ಮೀನ್ ಪೂರ ಕಂತೀನಿ ತೂಲೆ ತೋಜಾವೆ ಏನ ಮೀನ್ ಕಂದೆ ಬಂದು. ಮೀನ್ ಮಲ್ಪರೆ ಕುಲ್ದೆರ್ ಇಂಚಿಡ್ ಕಲ್ಲೂರು ಉಂಡು ಬೊಕ್ಕ ಇಂಚಿಡ್ ನೆತ್ತ ಮೀನ್ದ ಪುದರ್ ಇಜ್ಜಿ ಇಂದೆತ ಮುಳ್ಳುದ ಒಂಚೂರು ಮೀನು ಉಂಡು. ಆಂಡ ಒಂದು ಮೀನು ಪೂರ ಏನೇ ಗೊತ್ತುಂಡೆ ಮಸ್ತ್ ಫ್ರೆಶ್ ಮೀನು ಬೊಕ್ಕ ಉಂದಿಪ್ಪುಂಡು ಎಂತ ಪೇರು ಮುಳ್ಳುದ ಒಂಚೂರು ಮೀನು. ಅಂಚ ಮಾಮಿ ಮಲ್ತೊಂದುಲ್ಲೆರ್ ಮೀನು. ಅಂಚ ಮಾಮಿ ಮೀನು ಮಲ್ತೊಂದುಲ್ಲೆರ್ ಯಾನ್ ಕಂಜಿದೇರ ಅರ್ಪೆ ಬಂದು. ಎನ್ನ ಮಾಮಿ ಮುರ ಮೀನನ್ನು ಕ್ಲೀನ್ ಮಲ್ತೊಂದುಲ್ಲೆರ್. ಇತ್ತೆ ಮೀನು ಕ್ಲೀನ್ ಮಲ್ತೊಂದಿತ್ತೆ ಯಾನ್ ಕಂಜಿದೇರರೆ ಪೋಪೆ ಬಂದು ರೆಡಿ ಮಲ್ತೆ. ಅದಾಗ ಆರ್ನ ಒಂಜಿ ಮೀನು ಪತ್ತೊಂದು ಕೋರಿ ಬಲ್ತಿರ್ಂಡು. ಐಡ್ ಬೊಕ್ಕ ಒಂಚೂರು ಲುಂಬುದಾಡ್ ಬಂದು ಯಾನ್ಲ ಉಂತಿಯೆ ಇಜ್ಜಿಡ ಇಂಕ್ ಕಂಜಿದೇರಂ ಬರ್ರೆ ಉಂಡು. ದುಂಬು ನಿಗಲೆ ಗೊತ್ತುಂಡತೆ ಇದಾಲ ಕಂಟಿನ್ಯೂ ವಿಡಿಯೋ ತುಪ್ಪಿನಗಲು ಗೊತ್ತು ನಿಂಗೆಲ್ಲ ಪುಚ್ಚೆಲೆ ಇಂಚ ಮುರೆಡೊಂದಿತ್ತ ಇಂಚ ಮೀನ್ ಮಲ್ಪನಾಗ ಬಂದು ತಿಂಗ್ ಮಸ್ತ್ ಬೇಜಾರು ಹಾಕೊಂಡು ಪಂಡ್ರೆ ದಾಗ್ ಬಣ್ಣ ಎಂಕಲ್ಲ ರಡ್ಡು ಪುಚ್ಚೆನೆ ಒಡೆ ಪೋಯೆ ಬಂದು ಇಜ್ಜಿ ಮಲ್ಲ ಮಲ್ಲ ಪುಚ್ಚೆ ಪೊರ್ಲುದ ಇತ್ತಿನ ರಡ್ಡು ಪುಚ್ಚೆ ಇಜ್ಜಿ ಏನ ತಿಂತಣಂದೆ ಗೊತ್ತಿಜ್ಜಿ ಅತ್ತೆ ಇಂಚಿನ ಆತನಂದೆ ಗೊತ್ತಿಜ್ಜಿ ಅತ್ತೆ ಒಂಜೆಪ್ಪು ನಾವು ಆತು ಮುರೆಡುಜ್ಜಿ. ಅಂಚ ಅದು ಮೀನ್ ಮಲ್ಪನ ನಿಗಲೆ ದಾಲ ಸೌಂಡ್ ಇಜ್ಜಿ. ಇತ್ತೆ ಕಂಜಿನ ದೆರೊಂಬರ್ಪೆ ಕಂಜಿನ ಕಾಂಡೆ ಕಟ್ಟುದನ್ನು ನಿರೆಲ್ಡ್ ಕಟ್ಟುದೆರಿಗೆ ಅಂಚ ಇಂಕೊಂಚಿ ಪರ್ಸನಲ್ ಕೆಲಸ ಮಿತ್ತ್ ಪಿದಯಿ ಪೋರೆ ಇತ್ತು ಅಂಚ ಬನ್ನಗ ಮಸ್ತ್ ತಡ ಆಂಡ್. ಕಂಜಿನ ಯಾನ್ ಕಟ್ಟರೆ ಪೋದಿತ್ತಿಜಿನಿ ಇತ್ತೆ ದೆರೊಂದು ಬರ್ಕ ಪಂದ್ ಇಂಚ ಮಾಮಿ ಮೀನ್ ಮಲ್ತ್ ಲುಂಬುದ್ ಪೂರ ಆಂಡ್. ಯಾನ್ ಪಂಡ ಉಲಾಯಿ ದೀಲೆ ಯಾನ್ ಕಂಜಿ ದೆರೊಂಬರ್ಪೆ ಪಂದ್. ಅಂಚ ಇತ್ತೆ ಕಂಜಿ ದೆರ ಪಿದಾಡೊಂದುಲ್ಲೆ ಪೋಯಿ ಕಂಜಿನ ದೆರೊಂದು ಬರ್ಕ ನಮ. ಮೇವೊಂದುಲ್ಲೆರ್ ಇಲ್ಲ ಪೋಯಿ ಪಂಡ ಕೇನುಜೊಲು ಬಂಜಿ ಜಿಂಜಿ ಜಿಂಜಂತಿನ ಲೆಕ್ಕ ಮಲ್ಪೊಂದುಂಡು. ಅಲ್ಲೇ ಕಲ್ಲೂರು ಮೀನು ಕ್ಲೀನ್ ಮಲ್ತ್ ದೀತಿನೆಕ್ ಮಸಾಲ ಪಾಡ್ಗ ಪಂದ್. ಒಂಜಿ ಐನ ಒಂಜಿ ಎಡ್ಮ ಉಂಡು ಅಂದ್ ಎಡ್ಮ ಮೀನು ಉಂಡು. ಇತ್ತೆ ಐಕೊಂಜಿ ಮಸಾಲ ರೆಡಿ ಮಲ್ಪೆ ಸಿಂಪಲ್ ಮಸಾಲ ಚೂರು ಮುಂಚಿದ ಪೊಡಿ ಮಂಚಲ್ದ ಪೊಡಿ ಪೂರ ಮಸಾಲೆ ಏನ ಪಾಡ್ವೆ ತೋಜಾವೆ ಅಂದ್ ಸೈಡ್ ಪಾಡ್ದ್ ತೋಜಾವೆ ನಿಕಲೆ ಏನ ಪೂರ ಮಸಾಲೆಗೆ ತೊಂದೆಂದು. ಮಸಾಲೆಗು ಮುಂಚಿದ ಪೊಡಿ ಎಡ್ಡೆ ಮುಂಚಿದ ಪೊಡಿ ಒಂದೊಂಚೂರು ಧನಿಯಾದ ಪೊಡಿ ಬೊಕ್ಕ ಒಂಚೂರು ಶುಂಠಿದ ಪೊಡಿ ಉಪ್ಪು ರುಚಿಗೆ ಬೋಡನೆ ಬೊಕ್ಕ ಮೀನು ಪೂರ ಬರ್ತ್ ದೀತೆ ತುಲೆ ಬೊಕ್ಕ ಪುಳಿ ನೀರು ಪುಳಿ ನೀರು ಏತ್ ಬೋಡು ತೂದು ಪಾಡೊನ್ವೆ. ಅಂಚನೆ ಸಿಂಪಲ್ ಮಸಾಲ ಒಂಚೂರು ರವೆ ಫ್ರೈ ಮಲ್ಪುನು ಅಂದೆ ಪುಚ್ಚೆ ಮುರೆಡೊಂದುಂಡೆನ್ನ ಇತ್ತೆ ಅಂಡ ಉಂದು ಕಲ್ಲೂರು ರವೆ ಫ್ರೈ ಮಲ್ಪೆ ರವೆ ತವ ಫ್ರೈ ಮಲ್ಪೆ. ತುಲೆ ಮಸಾಲ ತಾಗದ್ ದೀಯೆ ನನ ಎಂಕ್ ಒಂಚೂರು ಫ್ರೆಶ್ ಆವೊಂದು ಬರೊಡು ಮೀದು ಪೂರ ಬತ್ತುದು ಬೊಕ್ಕ ಒಣಸ್ ಚೂರು ಪೊರ್ತಿಪ್ಪನಗ ಫಿಶ್ ಫ್ರೈ ಮಲ್ಪುಗ ಅಂದ್ ಅಂಚನೆ ಬಾಯಿ ಮುಚ್ಚಿದ್ ದೀಪೆ ಒಂತೆ ಪೊರ್ತು. ಎಂಕ್ ನೆಕ್ಕ್ ಒಂಚೂರು ಮಂಜೊಲ್ ಪಾಡ್ರೆ ನೆನಪುಂಡು. ಅಂಚಾದ್ ಇತ್ತೆ ಚೂರು ಮಂಜೊಲ್ದ ಪೊಡಿಲ ಪಾಡಿ ಅವ್ನೆನ್ ಸರಿ ಮಿಕ್ಸ್ ಮಲ್ತೊಂಡೆ. ನನ ಇತ್ತೆ ರವೆ ಫ್ರೈ ಮಲ್ಪುಗ ರವೆ ಲಗೆತೊಂದೆ ಅಂಚ ರವಟ ಮಿಕ್ಸ್ ಮಲ್ತುದು ಬೊಕ್ಕ ತವ ಬೆಚ್ಚಗ್ಲ ದೀತೆ. ಇತ್ತೆ ತವಕ್ ಎಣ್ಣೆ ಪಾಡ್ದು ಎಣ್ಣೆ ಬೆಚ್ಚ ಆವೊಂದು ಬೈದುಂಡು ಮೀನ್ ಪಾಡೊಂದುಲ್ಲೆ. ಕಲ್ಲೂರು ಫ್ರೈ ಮಸ್ತ್ ಶೋಕ್ ಆಪುಂಡು ರಸೊಡ್ದು. ರಡ್ಡ್ ಸೈಡ್ಲ ಫ್ರೈ ಆದ್ ಎನ್ನ ಕಲ್ಲೂರು ಫ್ರೈ ರೆಡಿ ಆಂಡ್. ಹಾಯ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಇತ್ತೆ ಕಾಂಡೆದವರ ಪೂರ ಕೆಲಸ ಆಂಡ್ ಚಾ ಆಂಡ್ ಕುಂಟರ್ದ್ ದಿನೆಲ ಪೂರ ಕೆಲಸ ಆಯಿ ಬೊಕ್ಕ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ ಯಾನ್. ಅಂಚನೆ ಕಾಂಡೆ ಚಾಕ್ ನೀರ್ ತೂಜೆ ಮಲ್ದೆ. ಅಂಚ ನನ ಇತ್ತೆ ಒಂಜಿ ಕೈಪಾವೊಡು. ಅಂಚ ಕೈಪುಗು ರೆಡಿ ಮಲ್ತೊಂದುಲ್ಲೆ ಕೈಪು ಒಂಜಿ ಎಗ್ ಕರಿ ಮಲ್ಪುಗ ಪಂದ್ ಆ ರೆಸಿಪಿ ನಿಗಲೊಟ್ಟುಗು ಶೇರ್ ಮಲ್ಪೆ ಸಿಂಪಲ್ ಆದ್ ಒಂಜಿ ಉಂಡು ಎಂಚ ಮಲ್ಪುನು ಪಂದ್ ತೂಕ. ಏನ ಪೂರ ಮಸಾಲ ಪಾಡ್ವೆ ಪನ್ಪೆನೆಕ್ ಬ್ಯಾಡ್ಗಿ ಮುಂಚಿ ಖಾರೊಗ್ ಬೋಡಿತ್ತಿನಾತ್ ಅಡ್ ಬೊಕ್ಕ ಬೆಳ್ಳುಳ್ಳಿ ಒಂಜಿ 5 ಎಸಳು ಬೊಕ್ಕ ಮಲ್ಲ ನೀರುಳ್ಳಿ ಅಂಡ ಒಂಜಿ ಅವು ಕಿಂಜ ನೀರುಳ್ಳಿ ಅಂಡ ಒಂಜಿ ಒಂಜರೆ ನೀರುಳ್ಳಿ ಜರಡು ನೀರುಳ್ಳಿ ದತ್ ಪಾಡ್ಲೆ ಬೊಕ್ಕ ಒಂಜಿ ಸ್ಪೂನ್ ದಾತ್ ಕೊತ್ತಂಬರಿ ಧನಿಯಾ ಚೂರು ಮೆತ್ತೆ ಒಂಜಿ ಪಿಂಚ್ ದಾತ್ ಅದೇ ಓಮ ಬೊಕ್ಕ ಮಂಜೊಲು ಎಡ್ಡೆ ಮುಂಚಿ ಚೂರು ಜೀರಿಗೆ ಚೂರು ಸಾಸಿಮೆ ಬೊಕ್ಕ ಒಂಜಿ ರಡ್ಡು ಟೊಮೆಟೊ. ಇತ್ತೆ ಮಸಾಲ ಸಾಮಾನು ಉಂಡತಿ ನೀರುಳ್ಳಿ ಬೆಳ್ಳುಳ್ಳಿ ಟೊಮೆಟೊ ಬುಡ್ದು ಬೊಕ್ಕ ಪೂರ ಪೊತ್ತುಗೆ ತೊಂದಿನ ಮಸಾಲ ಉಂದು ನೀನು ಒಟ್ಟುಗಿತ್ತೆನ್ ಗ್ರೈಂಡ್ ಮಲ್ಪೆ ತಾರಾಯ್ದೆಲ್ಲ ಪಾಡೊಂದಿಜ್ಜಿ ತಾರಾಯ್ದ ಬತ್ತಿಲಿಕ್ಕೆ ಇತ್ತೆ ತಾರಾಯ್ದ ಪೇರು ಪಾಡೊಂದುಲ್ಲೇನು ನೀನು ಗ್ರೈಂಡ್ ಮಲ್ಪುಗಿತ್ತೆ. ಇತ್ತೆ 4 ತೆತ್ತಿ ಬಾಯ್ಲ್ಡ್ ಮಲ್ತು ದೀತೆ ನೀನು 4 ಸ್ಲೈಸ್ ಮಲ್ತು ಕಟ್ ಮಲ್ಪರೆ ಉಂಡು ಅಂಚ 4 ಸ್ಲೈಸ್ ಮಲ್ತು ಕಟ್ ಮಲ್ಪೆ ಬೋಡಂಡ ಫ್ರೈ ಮಲ್ತದ್ಲಾಗೆ ತೊನೊಲಿ. ಇತ್ತೆ ಒಂಜಿ ಬಿಸಲೆ ದೀತೆ ಆ ಬಿಸಲೆಕ್ ಒಂಜಿ 2 ಸ್ಪೂನ್ ದಾತ್ ತಾರೆದೆಣ್ಣೆ ಪಾಡ್ದಿಗೆ ತೊಂದೆ ಎಣ್ಣೆ ಬೆಚ್ಚ ಸಾಸೆಮಿ ಪಾಡೊಂದುಲ್ಲೇನು ಸಾಸೆಮಿ ಪುಡದಾಯಿ ಬೊಕ್ಕ ಕಟ್ ಮಲ್ತೀತಿನ ನೀರುಳ್ಳಿ ಪಾಡುವೆ ಬೊಕ್ಕ ಒಂಜಿ ಚೂರು ಶುಂಠಿಲ ಪಾಡುವೆನು ಪಾಡ್ದು ಒಂಜಿ ಚೂರು ಕಲರ್ ಚೇಂಜ್ ಆನ ಮುಟ್ಟ ಫ್ರೈ ಮಲ್ಪುಗ ನೀನು. ಬೆಳ್ಳುಳ್ಳಿ ಗ್ರೈಂಡ್ ಮಲ್ಪರೆ ಪಾಡ್ದೆ ಅಂಚದಿತ್ತೆ ಒಗ್ಗರಣೆಗೆ ಪಾಡೊಂದಿಜ್ಜಿ. ಯಾನ್ ನುಪ್ಪುಗು ಇನ್ನಿತ ತೆತ್ತಿದ ಸಾರು ಮಲ್ತೊಂದುಲ್ಲೆ ಅಂಚದೊಂತೆ ನುಪ್ಪುಗೆ ಎಂಚ ಸೂಟ್ ಆಪುಂಡು ಅಂಚ ಮಲ್ಪುವೆನು. ಇಟ್ಟು ಅಡ್ಡೆ ತಿನ್ರೆಕ್ಲ ಆಪುಂಡು ಇತ್ತೆ ತುಲೆ ಫ್ರೈ ಆತುಂಡು ಗ್ರೈಂಡ್ ಮಲ್ತಿತ್ತಿನ ಮಸಾಲವನ್ನು ಪಾಡೊಂದುಲ್ಲೆ ಅನ್ನಿಕ್ ನೆತ್ತ ಕಲ್ಲರ್ ತುಲೆ ಓಲ ಕಲ್ಲರ್ ಆ್ಯಡ್ ಮಲ್ದು ಜನಮ ದೇಪಣ್ಣ ಟೊಮೆಟೊ ಪಾಡ್ದೈತಿ ಬೊಕ್ಕ ಬ್ಯಾಡ್ಗಿ ಮುಂಚಿ ಐತ ಕಲ್ಲರ್ ಮಸ್ತ್ ಶೋಕ್ ಉಂಡು ಅಂಚ ಕಲ್ಲರ್ ತೂವನಗ ನಿಗಲೆ ಕೆಂಪು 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 ಆದ್ ತೋಚುಂಡು ಖಾರ ಇಜ್ಜೆ ಆತದಲ್ಲ ಏತ್ ಖಾರ ಬೋಡು ಆತೆ ಖಾರ ಪಾಡ್ದೆ ಟೊಮೆಟೊ ಬೊಕ್ಕ ಬ್ಯಾಡ್ಗಿ ಮುಂಚಿದ ನಮ್ಮ ಪೇಸ್ಟ್ ಲೆಕ್ಕ ಮಲ್ತಡ ಇಂಚನೆ ಕಲ್ಲರ್ ಬರ್ಪುಂಡು ಆಯ್ತಾ. ಇದು ಒಂದುದಲ್ಲ ಫಸ್ಟ್ ಡೇ ಅನ್ನ ಒಂಚೂರು ಫ್ರೈ ಮಲ್ದಲ್ಲ ಪಾಡ್ದಿಜ್ಜಿ ಪಜ್ಜಿ ಟೊಮೆಟೊ ಪಜ್ಜಿ ನೀರುಳ್ಳಿ ಪಾಡ್ತೀನಿ ಮಸಾಲ ಮಾತ್ರ ಅನ್ನ ತೊತ್ತಿನ ಪಾಡ್ದೆ ಅಂಚ ಸರಿ ಒಂದೊಂಚೂರು ಫ್ರೈ ಆವಡು ಅಂಚ ಫ್ರೈ ಯಾವೊಂದುಂಡು ಫ್ರೈ ಆವೊಂದು ಬೈದನತ್ತೆ ನೆಕ್ ತಾರೈದ ಪೇಡು ದಪ್ಪದ ತಾರೈದ ಪೇರ್ ಸುರುಟು ಪಾಡೊಂದುಲ್ಲೆ ಬೊಕ್ಕ ಹದ ತೂದು ಪಾಡುವೆ ಏತ್ ಬೋಡು ಪಂದ್ ತಾರೈದ ಪೇರು ಪಾಡ್ದು ಮಲ್ತುಂಡ ಮಸ್ತ್ ರುಚಿಲ ಆಪುಂಡು. ಬೊಕ್ಕ ತಾರೈ ಜಾಸ್ತಿ ಪಾಡ್ದಿಲ್ಲ ಮಲ್ಪೊಲಿ ಒಟ್ಟು ಗ್ರೈಂಡ್ ಮಲ್ಪೊಲಿ ಅಂಡ ತಾರೈದ ಪೇರು ಪಾಂಡ ಇಂಚ ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಪಾಡ್ನೆಕ್ ಐತ ಟೇಸ್ಟ್ ಮಸ್ತ್ ಶೋಕ್ ಇಪ್ಪುಂಡು ಅಂಚದೇನ ಅಂಚ ಮಲ್ತೊಂದುಲ್ಲೆ ಇಲ್ಲ ಹದ ಪೂರ ಮಲ್ತೈತೆ ಅದು ಒಟ್ಟು ಕೊದ್ದಿಯೊಂದುಂಡಾತೆ ಈ ಹದಕ್ಕೆ ಮಲ್ತೆ ರಸನ. ಬೊಕ್ಕ ಏಪಲ ನಮ್ಮ ನೀರುಳ್ಳಿ ಪಾಡ್ನ ಅರೇಪ್ ಬೊಕ್ಕ ಒಂತೆ ಚಪ್ಪೆ ಒಂದು ಬಣ್ಣ ದಪ್ಪ ಒಂದು ಬರ್ಪುಂಡು ಇಂಚ ಕಾಜು ಪೂರ ಇಂಚ ಪಾಡುವ ಅಂಚಿನ ಕಸೂರಿ ಮೆಥಿಲ ಪಾಡಿಯ ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಬೊಕ್ಕ ಕಮ್ಮೆನೆ ಇಪ್ಪುಂಡು ಕೈಪು ಒಂದು ಅರೇಪು ಕೊದ್ದಿಯೊಂದು ಇಪ್ಪನಾನೆ ಪಾಡಿಯೆ ಬೊಕ್ಕ ರುಚಿಗೆ ಬೋಡ ಏನಾದ್ರು ಉಪ್ಪುಲ ಪಾಡೊಂದುಲ್ಲೆ ಉಪ್ಪು ಪಾಡ್ದು ಜಾನ್ ಇತ್ತೇನೆ ರುಚಿಗೆ ಎದ್ದು ಬೋಡು ಅದು ಉಪ್ಪು ಪಾಡೊಂದುಲ್ಲ ಉಲ್ಲೆ ಅರೇಪು ತುಲೆ ಲಾಯ್ಕುಡು ಕೊದ್ದಿಯೊಂದುಂಡು. ಸರಿ ಕೊದ್ದಿಂಡು ನೆಕ್ ನಿಗುಲು ಅಡ್ಡೆ ಪೂರ ತಿನ್ರೆಗಂದಾಂಡ ನೆಕ್ ಪುಳಿ ಪಾಡೋಡು ಪಂದಿಜ್ಜಿ ಏನೊಂದು ನುಪ್ಪುಗೊಂದು ಪಂಡತೆ ಸುರುಟೆ ಅಂಚಾದ ಯಾನೊಂತೆ ಪುಳಿ ನೀರು ಒಂದೆತ ತೆತ್ತಿ ಪಾಡೊಂದುಲ್ಲ ತೆತ್ತಿ ಪಾಡ್ದ ಈ ಬೊಕ್ಕ ಉಪ್ಪು ಪುಳಿ ಚೆಕ್ ಮಲ್ತದು ಪುಳಿ ನೀರು ಬೋಡುಂದಾಂಡ ಪಾಡೊಂದು ನುಪ್ಪುಗೊಂಚೂರು ಪುಲ್ಪನೆ ಬೋಡು ಆಪುಂಡು ಇಜ್ಜಿಂದಾಂಡ ಮಸ್ತ್ ಚಪ್ಪೆ ಚಪ್ಪೆ ಆಪುಂಡು ತೆತ್ತಿದ ರಸ ಅಂಚಾದ ಏನು ಪುಳಿ ಬೊಕ್ಕ ಟೊಮೆಟೊ ಪಾಡ್ದೆ ಅಂಡಲ ಕೆಲವು ಸರಿ ಟೊಮೆಟೊದ ಪುಳಿ ಯಾವ್ಜಿ ನುಪ್ಪುಂಡ್ರೆಗ್ ಅಡ್ಡೆಗ್ ಚಪಾತಿಗೆ ಪೂರ ಅಂಡ ಅವು ಮಸ್ತ್ ಎಡ್ಡೆ ಆಪುಂಡು ಗ್ರೇವಿ ಪುಳಿ ಜಾಸ್ತಿ ಅಂಡ ಎಡ್ಡೆ ಆಪುಜಿ ಅಡ್ಡೆಗ್ ಪೂರ ಐತೆಲ್ಲ ಸರಿ ತೆತ್ತಿ ಪಾಡ್ದೆ ಬೊಕ್ಕ ಕುದಿ ಬರೊಂದುಂಡು. ಇತ್ತೆ ಒಂಚೂರು ಪುಳಿ ನೀರು ಪಾಡುವೆ ದಾಯೆ ಪಂಡ ಪುಲ್ಪನೆ ಆದಿತ್ತಿಜಿ ಇಂಕ್ ನುಪ್ಪುಂಡ್ರೆಗ್ ಒಂಚೂರನ್ನ ಪುಳಿ ಪುಳಿ ಇತ್ತಂಡ ಮಸ್ತ್ ರುಚಿಲ ಆಪುಂಡು ಚೂರು ಮಸ್ತ್ ಪಾಡ್ದಿಜ್ಜಿ ಚೂರು ಪುಳಿತ ನೀರ್ಲ ಪಾಡೊಂಡೆ ಮೆಲ್ಲ ಐತೆ ಮಿಕ್ಸ್ ಮಲ್ತೊಂದುಲ್ಲೇನು ಏನ ತೆತ್ತಿ ಪಾಡ್ದೈ ಬೊಕ್ಕ ಜಾಸ್ತಿ ಫಾಸ್ಟ್ ಗ್ಯಾಸ್ ದೀತಿಜಿ ಸ್ಲೋ ಗ್ಯಾಸ್ ನೀನು ಕುದಿಯಾಗ ಬಂದು ಕುದಿ ಬರೊಂದುಂಡು. ಎನ್ನ egg curry ready and egg gravy ಪನಲ್ಲಿ ಓಲ ರೆಡಿ ಆಂಡ್ ತೆತ್ತಿ ಸಾರು ರೆಡಿ ಆಂಡ್ತುಲೆ ಎಗ್ ಕೊತ್ತಂಬರಿ ಸೊಪ್ಪೆಲ್ಲ ಕಟ್ ಮಲ್ತ್ ಪಾಡಿಯೆ ಇತ್ತೆ ಗ್ಯಾಸ್ ಆಫ್ ಮಲ್ದೆ ಚೂರು ಕೊದಿ ಬರೋದುಂಡು ಆತೆ ಒಂದು ವಿಡಿಯೋ ನಿಕಲ್ ಇಷ್ಟ ಒಂಚಿ ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಗ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಓಕೆ ಬಾಯ್.